ವಕ್ರತುಂಡ ಬಿಫೋರ್ ದ ಮಾತ ವೀಕ್ಷಕರಿಗೆ ಜಿಯೆ ಬೋಡೂರು ಮೋಕೆಡೆದುಕೊಂಡುಳ್ಳ ಒಂದುಲೆ ನಿಕ್ಕು ತಿರಿದಿಲಕನೆ ಪರಶುರಾಮನ ಪುಡರಿಗೆ ಓಡಿದು ಬಿರಜಾರದು ಉಂಡಾಯಿನ ಆ ಜಾಗವೇ ತುಳುನಾಡು. ಬಡಕಾಯಿ ಬಾರ್ಕೂರ್ದು ತೆನಕಾಯಿ ನೀಲೇಶ್ವರ ಮುಟ್ಟ ಮೂಡಾಯಿ ಗಟ್ಟೋರ್ದು ಪಟ್ಟಾಯಿ ಗಂಗೆ ಮುಟ್ಟ ಒಂಜಿ ತುಳು ಭೂಮಿಯೇ ಒಂಜಿ ತುಳು ಭಾಷೆನೇ ಒಂಜಿ ಪರಡದಿನಂಚಿನ ಒಂಜಿ ಜಾಗ. ಬಂದುಲೆ ನಿಕ್ಲೆಗ್ ಗೊತ್ತುಂಡು ತುಳು ಭಾಷೆ ಪಂಡ ಒಂಜಿ ಏತ್ ಪೊರ್ಲು ಪಂಡ ಮಾತ ಧರ್ಮದ ಕ್ರಿಶ್ಚನ್ ಮುಸ್ಲಿಂ ಹಿಂದುಳು ಮಾತೆರ್ಲ ಒಟ್ಟಿಗೆ ಒಂಜಿ ತುಳು ಭಾಷೆ ಪಾತೆರ್ವೇರು. ತುಳು ಭಾಷೆಗೆ ಆತ ಮಹತ್ವ ಉಂಡು. ತುಳು ಭಾಷೆ ಇನಿ ಈತ್ ಅಭಿವೃದ್ಧಿ ಆಗುಂಡ. ತುಳು ಭಾಷೆ ಒಂಜಿ ಅಪ್ಪೆ ಭಾಷೆ ಒರಿಯೊಡ್ಡ ನಮ್ಮಂಚಿನ ಮಾತೆರ್ಲ ಐಕೋಸ್ಕರ ಕೆಲಸ ಮಲ್ಪ. ಬಿಫೋರ್ ನ್ಯೂಸ್ ಚಾನಲ್ ಈ ಒಂಜಿ ಮೂರ್ದು ಬರ್ಪುನ ತುಳು ಧಾರಾವಾಹಿಗೆ ಶ್ರೀಮತಿ ಪಾರ್ವತಿ ಭವಾನಿ ಶಂಕರ್ ನಿರ್ಮಾಪಕರಾದ ವಕ್ರತುಂಡ ಸಿನಿಗ್ರೇಸ್ ಡಾಕ್ಟರ್ ಮಲ್ಪಿನ ಚಿಯೆಬೋಲುನ ಒಂದು ನಿರ್ದೇಶನದ ಸಂಬಂಧಪಟ್ಟ ಒಂಜಿ ಐನು ಕುಟುಂಬದ ಒಂಜಿ ಸಂಬಂಧ ಎಂಚಪುಟ್ಟುಡು ಏರೆಗೇರು ಸಂಬಂಧಪಟ್ಟ ಒಂಜಿ ಪ್ರಯತ್ನ ಮಲ್ತದ. ಒಂದುಡೆ ನಿಕ್ಲೆಗೂ ಗೊತ್ತುಂಟು ಈ ಸಂಬಂಧ ಪಂಡದಾದ ಸಂಬಂಧ ಓಲು ಪುಟ್ಟುಡು ತೆರಿದಿನಕುಲು ಪಂಪೇರು ರಡ್ಡು ವಿಧದ ಸಂಬಂಧ ಉಂಡು. ಒಂಜಿ ಕೂಡು ಕಟ್ಟ ಸಂಬಂಧ ಐಟ್ ಅಪ್ಪೆ ಅಮ್ಮೆ ಮೆಗ್ಗೆ ಪಲಯೆ ತಗೆ ತಂಗಡಿ ಇಂಚ ನಾನಾ ನಮಕುಲು. ಕೂಡು ಕಟ್ಟು ಸಂಬಂಧ ಪಂಡ ಕಂಡನಿ ಬೊಡೇದಿ ಕೆಲಸದಾಯೆ ಬೇಲೆದಾಯೆ ಈ ಪುಟೊಂದು ಬಣ್ಣಗ ದೋಸ್ತಿನಕುಲು
ಒಂಜಿ ಮರ್ಗಿಲ್ಡು ಒಂಜಿ ನಮ್ಮನೆದ ಸಂಬಂಧಗಳು ಕುಟೊಂದು ಬರ್ಕೊಂಡು ಬಂದು ನಿಕ್ಲೆ ಗೊತ್ತು ಈ ಸಂಬಂಧ ಪನ್ಪುನ ಇನಿಕೋಡದ ಸಂಬಂಧ ಹಿರಿಯಕುಲು ಒಂಜಿ ಸಂಬಂಧ ಒಂಜಿ ಶಾಶ್ವತವಾದ ಒರಿಯೋಡು ಪನ್ಪುನ ಒಂಜಿ ಅಂಗಡಿ ನಾಗಾರಾಧನೆ ದೈವಾರಾಧನೆ ಭೂತಾರಾಧನೆ ಇಚ್ಚಿನ ಮಾತ ಕಟ್ಟುಪಾಡಲು ಮಲ್ತೊಂದು ಬರ್ತೇನೆ ಮೊದಲು ನಿಕ್ಲೆ ಗೊತ್ತುಂಡು ಒಂಜಿ ದೈವಗಳ ನರಮನಿಗಳ ದಾದ ಸಂಬಂಧ ನಮ್ಮ ಕುಟುಂಬದ ಒಂಜಿ ಭೂತೋಗುಂದು ಮಲ್ಪರೆ ತಾಗೆ ಪಂಡ ಸಂಬಂಧ ಒಂಜಿ ಗಟ್ಟಿಯಾದ ಒರಿಯೋಡು ಮಾತ ಕುಟುಂಬದ ಒಂಜೇ ದಿನ ಬತ್ತದು ಒಂಜೆ ಕೆಲಸದ ಮನಸ್ಸು ಉಂಡುದು ಅಕಲ್ನ ಕಷ್ಟ ಸುಖ ಬೇನೆ ಬೇಜನ್ ಮಾತ ಒಂಜಿ ದಿನಕ್ಕೂ ಅಕಲು ತೆರಿಯೋ ನೋಡು ಪನ್ಪುನೆ ಕೊಂಚ ಭೂತೋಗು ಬಂದುಲೆ ದೈವಲ ಪನ್ಪುಂಡು ಎಲ್ಲ ಮಲ್ಲ ಆನು ಪೊನ್ನು ಮೆಕ್ಕಿ ಮಲೆಯೇ ರಾಷ್ಟ್ರದ ಕುಟುಂಬ ಪಂಚಾವರ್ಣದ ಮನ್ನಡು ಚಾವಡಿದ ಬಾಮುಡು ಒಂಜಿಕೊಂಡೆ ಪೇರು ಪರ್ಪುನ ಪೊರ್ತುಗು ಯಾನು ಎಂಚ ಪೇರು ಪರ್ದ ಸಂಪಾಯನ ಅಂಚನೆಯನ್ನ ಕುಟುಂಬ ಸಂಸಾರ ಉಳ್ಳ ಯಾನು ಸಂಪುಡ ದೀಪೆ ಪೆದ್ದುಂಡ ಅಪ್ಪೆ ತಾಂಕಂಡ ತಮ್ಮಲೆ ಪನ್ಪುನ ಸತ್ಯ ದೈವ ಪನ್ಪುನ ಒಂಜಿ ಆ ಸಂಬಂಧನು ಭಾರಿ ಗಟ್ಟಿ ಮಲ್ತದೆ ಇನ್ನಿರ್ದಿಂಚಿ ನಿಕುಲು ಈ ಒಂದು ಸಂಬಂಧ ಧಾರವಾಹಿ ಐನು ಕುಟುಂಬದ ಸಂಬಂಧ ಏರಿಗೇರು ಸಂಬಂಧ ಗಾಯದ ಸಂಬಂಧ ಎಂಚ ಸಂಬಂಧ ಪನ್ಪುನ ಒಂಜಿ ಭಾರಿ ಹೊರಲ ಕಂಟುಡು ಎಂಗುಲು ಒಂಜಿ ಪ್ರಯತ್ನ ಮಲ್ತದ ನೆಟ್ಟು ಪ್ರಬುದ್ಧ ರಂಗ ಕಲಾವಿದರಿನ ಒಟ್ಟಿಗೆ ಹೊಸ ಹೊಸ ಪ್ರತಿಭೆಲು ಬೈದ ಈ ಒಂಜಿ ಧಾರಾವಾಹಿ ಮಲ್ಪುನ ಎಲ್ಲೇ ಮಟ್ಟದ ಕೆಲಸ ಅಂತ ನೆತ್ತ ಪಿರೌಡು ತಾಂತ್ರಿಕ ವರ್ಗದ ಟೆಕ್ನಿಕಲ್ ಅವಾರ್ಡ್ ಪ್ರತಿ ಒಂಜಿ ಸಹಕಾರ ಮಸ್ತ್ ಅಗತ್ಯ ಇತ್ತು ಎಗಲ ಒಂಜಿ ಧಾರಾವಾಹಿ ಮಲ್ಪುಲೇ ಪಂದ್ ಎಂಕಲ ಸರ್ ಲೆಪ್ಪಡಾದ ಪನ್ನಾಗ ಎಂಕಲ ಮಸ್ತ್ ಖುಷಿಯಾಂಡು ಪಂಡ ಇನಿ ಮುಟ್ಟ ಬೇತೆ ಬೇತೆ ಚಾನಲ್ಲೆಡು ಬೇತೆ ಬೇತೆ ತರತ ಒಂಜಿ ಕಾರ್ಯಕ್ರಮ ಬರೋದು ಅಂಚ ಒಂಜಿ ಎಂಕಲ್ನ ಒಂಜಿ ಸಂಬಂಧ ಪಂಡ ಒಂಜಿ ಕುಟುಂಬದ ಉಲೈದ ಒಂಜಿ ಕತೆಕ್ಲೆ ನೀವು ಒಟ್ಟು ಕೂಡ ಅದು ಒಂಜಿ ಮಲ್ತದಿನ ಸಂಬಂಧವು ಒಂಜಿ ಆ ಕೆಲಸ ಆ ಒಡ್ಡ ಒಂದು ಎಲ್ಲೆ ಮಟ್ಟದ ಕೆಲಸ ಇತ್ತು ದೇಪಂಡ ಬಂದುಲೆ ನಿಕ್ಲೆ ಗೊತ್ತುಂಡು ಒಂಜಿ ಸೀರಿಯಲ್ ಮಲ್ಪುನ ನಾವು ಏತು ಭಂಗ ಉಂಡು ಏತು ಕಷ್ಟ ಉಂಡು ಒಂದು ಮಾತಿರಗ್ಲ ಗೊತ್ತುಂಡು ಬಂದುಲೆ ಈ ಎಂಕಲ್ನ ಕಷ್ಟದ ಒಟ್ಟಿಗೆಲೆ ಎಂಕ್ಲೆಗ್ ಬೆರಿ ಸಹಾಯ ಅದು ಎಂಕ್ಲೆಗ್ ಸಪೋರ್ಟ್ ಮಲ್ತಿನಿಟ್ಟು ವರ್ಕೆ ಸಿನಿಮಾದ ನಿರ್ದೇಶಕರಾಯಿನ ಭರತ್ ಕೃಷ್ಣೇರು ಎಟ್ಟೆ ಸಪೋರ್ಟ್ ಮಾಡ್ತೇವೆ ಬೆಳ್ಳಿ ಬೆಟ್ಟು ಗುತ್ತದ ಇಲ್ಲದಪ್ಪಳು ಮಾತಿರಲ್ಲ ಬೆಳ್ಳಿ ಬೆಟ್ಟುಗದ ಜಗನ್ನಾಥ ರಾಯ್ಕುಲ್ಲ ಅರ್ನೊಂದು ಇಲ್ಲು ಕೊಡ್ತಿದ್ದೇರು ಆಯ್ತು ಲೊಕೇಶನ್ ಬೋರ್ಡಿನ ಬೆಟ್ಟೆ ರಡಮೂಜು ಇಲ್ಲಲೇನು ಮತ್ತೆ ಎಂಗ್ಲಿಗೆ ಮಲ್ಪೆರೆಗೊಂಜಿ ಅವಕಾಶ ಮಲ್ತು ಬರೆಯರು ಅಂಚನೆ ನಿಟ್ಯ ಕಾಲೇಜದ ಪ್ರಿನ್ಸಿಪಾಲ್ ಆಯ್ನ ಆಡಳಿತ ಮಂಡ ಎಂಗ್ಲಿಗೆ ಮಸ್ತ್ ಸಹಕಾರ ಮಲ್ತೇರು ಅಂಚನೆ ಹೇಮಲತಾ ರಾಜ್ಕುಮಾರ್ ಅಕುಲ್ಲ ಅಲಕೆಡೊಂಜಿ ಇಲ್ಲು ಕೊಡ್ದು ಅಕುಲ್ಲ ಪಂಡ ಬೇತೆ ಬೇತೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಾತಿರ್ಲ ಎಂಕ್ಲೆಗೆ ಈ ಒಂಜಿ ಸಹಕಾರ ಮಲ್ತಿನೆಟ್ಟು ಈ ಒಂಜಿ ಸಂಬಂಧ ಪನ್ಪುನ ಈ ಒಂಜಿ ಧಾರಾವಾಹಿ ಭಾರಿ ಪೊರ್ಲ ಕಂಟೆಡ್ ಮೂಡ್ದು ಬೈದು ನೆತ್ತ ಒಂಜಿ ಕ್ಯಾಮರಾಮ್ಯಾನ್ ಆಯ್ನ ಮಂಜುನಾಥ್ ಪ್ರಸಾದ್ ಅವಾರ್ಡ್ ಅರೆಗ್ ಸಪೋರ್ಟ್ ಆದ ಧನ್ರಾಜ್ ಅವಿನಾಶ್ ಅಂಚನೆ ಈ ಒಂಜಿ ಪೊರ್ಲ ಕಂಟ ಅದು ತೋಜೋಟ ಒಂಜಿ ಸಂಕಲನ ಮಲ್ಪುಡು ಎಡಿಟಿಂಗ್ ಆದ ಶರತ್ ಗೌಡ ಭಾರಿ ಒಂಜಿ ಎಡ್ಡೆ ಮಟ್ಟದ ಅವೇನೊಂಜಿ ಪಂಡ ಆತು ಶೋಕ್ ಆದ್ ಜನಕ್ಲೆಗ್ ಮುಟ್ಟು ನಡೆ ಮುಟ್ಟ ಒಂಜಿ ಅವೇನೊಂಜಿ ಮಲ್ತದೇರು ಅರೆಗಲ ಎಂಬುಲು ಪಂಡ ಏಪಲ ಕೃತಜ್ಞತೆಯ ಎಂಬುಲು ಏಪಲ ಪಂಡ ಅರೆಗ್ ಋಣಿ ಆದುಲ್ಲ ಅಂಚೆನೆ ಈ ಪಂಡ ಒಂಜಿ ಧಾರಾವಾಹಿ ನಿಕ್ಲೆಗ್ ಗೊತ್ತು ಶೂಟಿಂಗ್ ಆನಾಗ ಶೂಟಿಂಗ್ ಆಪುಂಡು ಕಟ್ ಟೇಕ್ ಆಪುಂಡು ಆಂಡ ಅವೇನೊಂಜಿ ಜಾಯಿಂಟ್ ಮಲ್ಪರೆ ಏತು ಭಂಗ ಉಂಡು ಪಂದವು ಅಕ್ಲೆಗ್ ಮಾತ್ರ ಗೊತ್ತು ಅಂಚ ಅದುಪ್ಪುನಗ ಎಂಗ್ಲೇ ಪಂಡ ಫಸ್ಟ್ ಟೈಮ್ ಒಂಜಿ ಒಂದು ಮಲ್ಪುನಗ ಯಾನ್ ಪಂಡ ರಂಗಭೂಮಿ ಇರ್ದು ಒಂಜಿ ಚಿತ್ರರಂಗವು ಪನ್ನಗ ಐಟಿ ಏತ್ ಬದಲಾವಣೆ ಉಂಡು ಅವೇನು ಮಾತ ತೆರಿತೇರು ಪಂಡ ಎಂಗ್ಲೇ ಬೋಡಿತ್ತಿನప్పుడు ಮಾತ ಇಂಚ ಮಲ್ಪುಲೆ ಅಂಚ ಮಲ್ಪುಲೆ ಮಾತೆಲ್ಲ ಸಹಕಾರ ಮಲ್ತಿನ ಈ ಒಂಜಿ ಸಂಬಂಧ ಧಾರಾವಾಹಿ ಪೊರ್ಲಕಂಟ ಅದು ಮೂರ್ದು ಬರ್ರಂಡು ಈ ಒಂಜಿ ಸಂಬಂಧ ಧಾರಾವಾಹಿನ ಪೊರ್ಲಕಂಟ ಮಲ್ಪುನೆಟ್ಟು ಒಂಜಿ ಆ ಧಾರಾವಾಹಿಡ್ ಅಭಿನಯ ಮಲ್ತಿನ ಚಿನ್ನುನ ಪಾತ್ರ ಮಲ್ತಿನ ಅಭಿಷೇಕ್ ಕುಕ್ಕಿಲಾಯ ಮೇರು ಒಂಜಿ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ ಪ್ರತಿ ಒಂಜಿ ಎಟ್ಲ ಎಂಕ್ ಭಾರಿ ಸಪೋರ್ಟ್ ಮಲ್ತೇರು ಅಂಚ ಅದುಪ್ಪುನಗ ಪ್ರತಿ ಆರ್ಟಿಸ್ಟ್ನ ಕುಲಾವಡು ಮಾತ ಪ್ರತ್ಯಕ್ಷ ಪರೋಕ್ಷ ಅದು ಮಾತೆರ್ಲ ಒಂಜಿ ಎಡ್ಡೆ ರೀತಿಡ್ ಈ ಒಂಜಿ ಧಾರಾವಾಹಿಗ್ ಮಲ್ಪೆರೆಗೆ ಅವಕಾಶ ಮಲ್ತೇರು ಬಂದುಲೆ ಇನಿರ್ದಿಂಚಿ ನಿಕುಲು ಈ ತೂಪುನ ಸಂಬಂಧ ಧಾರಾವಾಹಿ ನಿಕಲ್ನ ಇಲ್ಲಡು ಕುಲೊಂದು ನಿಕುಲು ತುವಂದುಲ್ಲಾರು ಮಾತ ಎಂಗಲ್ನ ಕಲಾವಿದರಿಗೆ ನಿಕುಲು ಆಶೀರ್ವಾದ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ ಇಂಚಿನ ಪೊರ್ಲಕಂಠದ ಧಾರಾವಾಹಿ ಮಲ್ಪೆರೆ ನಿರ್ಮಾಪಕರಿಗೆ ಗಟ್ಟಿಯಾಯಿನ ಒಂಜಿ ಮನಸ್ಸು ಕೊರ್ಲೆ ಪನ್ಪುನ ಒಂಜಿ ನೆತ್ತೊಟ್ಟಿಗೆ ಇನಿ ಒಂಜಿ ಸಂಬಂಧ ಧಾರಾವಾಹಿ ನನ್ನ ಇನಿರ್ದು ಪಕ್ಕ ಮೂರ್ದು ಬರ್ರೆಂಡು ಬಂದುಲೆ ಮಾತೆರೆಗ್ಲ ಎನ್ನ ಪರವಾದು ವಕ್ರತುಂಡ ಸಿನಿ ಕ್ರಿಯೇಷನ್ದ ಪರವಾದು ಎಂಗಲ ಕಲಾವಿದರ್ನ ಪರವಾದು ಬೊಕ ಅಂಚನೆ ಶ್ರೀಮತಿ ಪಾರ್ವತಿ ಭವಾನಿ ಶಂಕರ್ ಒಕ್ಲೆಗ್ಲ ಯಾನ್ ಪಂಡ ಉಡಲ್ ಜಿಂಜಿದ್ ಅಕ್ಲೆಗ್ ಸೊಲ್ಮೇಲೆ ಸಂದಾವೆ ಬಂದುಲೆ ಇನಿರ್ದಿಂಚಿ ಎಂಗಲ ಒಂಜಿ ಧಾರಾವಾಹಿ ತೂಲೆ ಎಡ್ಡೆ ರೀತಿಯಲ್ಲಿ ಎಂಕ್ಲೆಗ್ ಆಶೀರ್ವಾದ ಮಲ್ಪೆ ಸೊಲ್ಮೇಲೆ ವಾಸು ಮಲ್ಪಿನ ಅಂಗಲಾಪುಡು ಊರು ಬಿಡ್ದು ಪರ ಊರುಗು ಬೇಲೆ ನಾಡು ಮುಟ್ಟುವುದು ಅಲ್ಪನೇ ಸೆಟ್ಲಾತು.